ಟು ದಿಸ್ ವ್ಲಾಗ್ ಬಾರಿ ಸಮಯದ ಬಗ್ಗೆ ವ್ಲಾಗ್ ಮಾಡ್ತಿಲ್ಲ ದಾಯ್ ಬಂಡ ಎಂಕ್ಲೆ ಪೊಯ್ಯಗೆ ಬಂದಿಲ್ಲ ಓಡಿ ಪೊಯ್ಯದ ಕುಡ್ಲದ ಪೊಯ್ಯಗತ್ತು ಮುಲ್ತ ದುಬೈದ ಪೊಯ್ಯಗೆ ದುಬೈಯ ಪೊಯ್ಯಡು ಪೋದ್ ಎಂಕ್ಲೆ ಮಲ್ಕ ಹಾಕ್ಯಾರಂಡು ದಾದ ಬೂರ್ರಂಡು ಗಾಡಿ ಯಾರಂಡು ಅಂಚ ಒಂಜಿ ಊದಾರ ಒಂಜಿ ಬೈದೇರು ಹಾಯ್ ಬಲ್ಲೆ ಬಕ ರಡ್ಡು ರಡ್ಡು ಮುಲ್ತ ರಡ್ಡು ಮಂಗನಕ್ಲಲ್ಲ ಹಾಯ್ ಬಲ್ಲೆ ಹಾಯ್ ಬಕ ಅಂದು ಎಂಕಲ ಊರ್ದ ಆ ಕುಟುಂಬದ ಒಂಜಿ ಸಂತಾನಲು ಸಂತೆಲು ಆರೆ ಬಂಡಿ ಹೆಂಗ್ ಗೊತ್ತಿಜ್ಜಿ ಶೋ ಎಂಕಲಿತ್ತೆ ಇಟ್ಟು ಬಂದಿಲ್ಲ ಪೆಟ್ರೋಲ್ ಬಂಬ್ರ ನಿಸ್ಸಾನ್ ಪೆಟ್ರೋಲ್ ಬಂಬ್ರ ಒಂಜಿ ಗಾಡಿ ದರ್ಬರ ಪೋಂದಿಲ್ಲ ಸೊ ಎಂಕಲ್ನ ಅಡೆ ಪೋಯ್ ಬಕ್ಕನೆ ಅಂತ ಪಾಡ್ತಾರ ನಡು ಬರ್ಪುಂಡು ದಾಪಂಡ ಇತ್ತ ಒಂಜಿ ಎನರ್ಜಿ ಸ್ಟಾರ್ಟ್ ಆಯ್ನ ಆತ್ರೆ ಅದ ಸೊ ಡೆಸರ್ಟ್ ಸಫಾರಿ ಪೋಂದಿಲ್ಲ ಅಲ್ಪ ದಾದ ಮಾತ ಉಂಡು ಶಾರ್ಟ್ ಫಾರ್ಮ್ ಅಂತ ಪಂಪ ತಿಂದ್ರೆ ಉಂಡಿಗೆ ಪೊಯ್ಯಡ್ ಗಾಡಿ ಇಂಚಿ ಮಿತ್ತು ಪೋಪುಣಿಗೆ ఒక ಮಿತ್ತು ಟಾಪ್ ಉಂತಾವೆರಿಗೆ ఒక ಅಪ್ಪ ಕಕ್ಕುವಾಗೆ ಕಕ್ಕನಕ್ಕ ಮಾತ ಕಕ್ಕುವರಿಗೆ ಅವನಿ ಮೇನ್ ಥಿಂಗ್ ಅವು ಮೇನ್ ಇದು ಪುಚ್ಚೆ ಪುಚ್ಚೆ ಉಚ್ಚಿಬೇಕ ಮಣ್ಣು ಮುಡ್ಕೊಳದೆ ಅಂಚಿನ ಕಕ್ಕಿನ ನಿಂಗ್ಲ ಅಲ್ಪ ಪೊಯ್ಯಡ್ ಮುಚ್ಚ ಬಾರ್ಬಿಕ್ಯೂ ಊರ ಮಂದಿರ ಹೋಗ್ತಾರೆ ಕುಲ್ಲು ಇರುತ್ತೆ ಅವಾಗ ಅಂತ ಬೇಸಾಪನ ಒಂದು ಟ್ಯಾಲೆಂಟ್ ಎಂಕಲ್ ಅದುಲೆ ಅಲ್ಪದ ಕಣಪ್ಪ ಬೊಕ್ಕ ಪಿರಂಜಿದಾದ ಬಂಡ ತಿಂದ್ರೆ ಕೊರ್ಪೇರಿಗೆ ಚಾ ಕೊರ್ಪೇರಿಗೆ ಕಾಫಿ ಕೊರ್ಪೇರಿಗೆ ಬಕ್ಕೊಂಜಿ ಬೈಕ್ ವಾಟ್ ಬೈಕ್ಗೆ ಹೆಚ್ಚಿನ ಗೊತ್ತಜಿ ಇಂಡಿಯಾ ಊರ್ದ 1,000 ರೂಪಾಯಿ ಕೊರೋಡ 75 ದಿರಮ್ ಒಂಜಿ ಅರ್ಧ ಗಂಟೆ ಬಲಿಪೇರ ದಿಕ್ಕನು ಸಾಂಗ್ ಗೀತೆ ಒಂಚೂರು ಕಾಪಿರೈಟ್ ಬರ್ಪಣ ಗೊತ್ತಿಜಿ ಬೊಕ್ಕ ದಾದ ಗೊತ್ತಿಜಿನಲ್ಲ ಒಂಜಿ ಗೊತ್ತಿನಲ್ಲ ಯಾವ್ದೋ ಉಂಡು ಒಂದು ಬೆಲ್ಲಿ ಡ್ಯಾನ್ಸ್ ಉಂಟು ಬೆಲ್ಲಿ ಡ್ಯಾನ್ಸ್ ಉಂಡಿಗೆ ಹೌದಾ ಆಡಲು ಬೆಲ್ಲಿ ಡ್ಯಾನ್ಸ್ ನಲ್ಲಿ ಒಂಡಲು ಮಾಡ್ತಾ ಸೋಕಾಬಿಗೆ ಬೆಲ್ಲಿ ಒಂದು ಸೋಕಾಬಿಗೆ ಸಿಕ್ಸ್ ಪ್ಯಾಕ್ ಎಂಚ ಅಂಚ ಪೊಣ್ಣು ಬೆಲ್ಲಿ ಸೋಕಗೆ ಸತ್ಯ ಇದು ಬ್ಲಾಗ್ ಬರ್ಪಡು ಬ್ಲಾಗ್ ಮಾಡ್ತೀನಿ ಮರ್ಲೆ ಓಕೆ ಅಲ್ಪ ಓಕೆ ಗಾಯ್ಸ್ ಇಂಗ್ಲಿಷ್ ಪೆಟ್ರೋಲ್ ಪಡ್ರ ಇದ ಅಂಚ ನವ ಪೆಟ್ರೋಲ್ ಯಾವ ನಮಕ್ ಪೆಟ್ರೋಲ್ ಉಂಡಾ ಉಂಡಾ ಇರುವೆ ಪೆಟ್ರೋಲ್ ಉಂಡೆ ಉಂಡಾ ಉಂಡಿಗೆ ಬಕ್ಕ ಗೊತ್ತ ಪೆಟ್ರೋಲು ಬಂದಿಲ್ಲ ಉಪ್ಪುಡ ಬಂದಿದ್ದೀವಿ ಹೋಗೋಣ ಬಂದು This is our bookies. This is our 2 bookies. Okay, let's go bookies. Let's guys, setup change ಆಂಡು ಈ ಕಾಫಿ ಬರ್ರೆ ಬತ್ತಾಯ್ತೊಟ್ಟಿಗೆ ಒಂಜಿ ಶಾವಲ್ಲ ಪಾಡೊಂದು ಬತ್ತ ಪೊಯ್ಯೆಗ್ ಅಪ್ಪ ಅರ್ಜೆಂಟುಳ್ಳರಿಗೆ ಹೋದಪ್ಪ ಈ ಮುಸ್ಸಂಜೆಯ ಈ ವೇಳೆಯಲ್ಲಿ ನಮ್ಮ ಸಫಾರಿಗೆ ದುಬೈ ಸಫಾರಿಗೆ ಅದರೊಟ್ಟಿಗೆ ಚಾಯ್ ಅದರೊಟ್ಟಿಗೆ ಮುಂಡಾಸ್ ಅದರೊಟ್ಟಿಗೆ ಕುಕೀಸ್ ಅಕ್ಲೇ ಬಂದಿನಿ ನನಗೆ ಕುಕೀಸ್ ಲೆಪ್ಪಲೆ ಬಂದು ಅಂಜಲೆ ತೊಂದಿಲ್ಲ ಸಾರಿ ಗಾಯ್ಸ್ ಡೋಂಟ್ ಮಿಸ್ ಅಂಡರ್ಸ್ಟ್ಯಾಂಡ್ ಅದ್ರಲ್ಲಿ ಹಿಂಗೊಂದಿಲ್ಲೇರು ಪೋಪೆ ಬಂದಿದ್ದು ನಾನು ಅವಲ್ಪೋದು ಕಕ್ಕಂಡ ಗೋವಿಂದ ಎಂಚ ಬಿರ್ಪುದು ಬಿಡ್ಲೆ ನಿಕ್ಲು ಬಕ್ಕ ಮಲ್ಲ ಬಾಯ್ದುಲ್ಲ ಬಿರ್ಕುವಾರು ತಿಂದ್ರೆ ಬೈದಿಲ್ಲ ಕಾದು ಹೋಟೆಲ್ ರಿಪೀಟ್ ಹೋಗ್ಲಿ చాలా తిండి ನಮ್ಮ ಈ ತಿಂಡಿ ಆಯ ಪಂಡಿ ಮುಲ್ಪ ಜೊತೆ ಅಲ್ಪ ಜೊತೆ ಸ್ವಲ್ಪ ಕಾಸ್ಟ್ಲಿ ಇಪ್ಪುಂಡು ಮೂರ್ದಾಗ್ಲಿ ನಮ್ಮ ಟ್ರಿಪ್ ಪೋನ ಪನ್ಪೆರತ್ತ ಎನ್ನ ಹೋಟೆಲ್ ಉಂಡು ಅಲ್ಪ ತಿನ್ಲೆ ಉಂಟು ಆಯ್ ಕಮಿಷನ್ ಸಿಕ್ಕುಂಡತ್ತ ಅವತ್ತಾಣ ಎಸ್ ಗಾ ಇಂಕ್ ಡೆಸ್ಟಿನೇಷನ್ ರೀಚ್ ಆಯ ಒಂದು ದಾದ ಇತ್ತನಲ್ಲ ಸುರು ಪೊಯ್ಯಡು ಪಾಯರದಲ್ಲೇ 5 ಬೈಕ್ಸ್ ಇನ್ನು ಮೇಮನೆ ದಾದಾ ಅಂಬನಿ ಅವೇ ಫಾರ್ಡ್ ಬೈಕ್ಸ್ಗೆ ಇಂಚಿನ ಮಂಡೇರು ಇಂದೇ ತುಲೆ ರೈಡ್ ಮಾಡ್ಬಂಜಿ ಸಾವಕಾಶ ತೂಕ ಪೋಯ್
బై చాన్స్ అక్కడ రెడీ మంది చురుకులేరు దాంట్లో పోందులేరు. Let's go. ಬೈಕ್ದ ರೈಡ್ ಆಂಡ್ ಬೈಕ್ದ ರೈಡ್ಗೆ ಹೋದು ನಮ್ಮ ಕಾಸರಗೋಡು ಖಾಲಿ ಒಂಜಿ 40 ನಿಮಿಷದ ರೈಡ್ಗೆ 150 ದಿರಂ ಪಂಡ 3200 ರೂಪಾಯಿ. ಬ್ಯಾಂಗ್ಳೂರು ಹೋದು ಬರಲಿ ತಾನು ಬತ್ತನೆಗೆ ಒಂಜಿ ಕೊರಡತ್ತ ಮೆಕ್ಲು ಬಂಡೇರು ಒಂಜಿ ಲೈಫ್ ಇದೆ ಎಕ್ಸ್ಪೀರಿಯನ್ಸ್ ಮನ್ಪೊಡಿಗೆ ಮಾತ ಮನ್ಪೊಡಿಗೆ ತಂದೊಂಜಿ ಮಂತ ತುಕ ನೆಕ್ಸ್ಟ್ ಬೊಕ ಇಂದೊಂಜಿ ಕೊರಿಯರ್. ವಾವ್ ನೈಸ್ ಆ Yeah, it's nice. ನೈಸ್ ಬೊಕ ಈ ಫೋಟೋಗ್ರಾಫರ್ ಅದೇ ದನಿಗೆ ದೈದಿರಿ ಫೋಟೋ ಮಸ್ತ್. ಥ್ಯಾಂಕ್ ಯು. ಎಂಜಾಯ್ಡ್ ಎಕ್ಸ್ಪೀರಿಯನ್ಸ್ ಸೂಪರ್ ಸೂಪರ್ ಅಂಡೆ ಸೂಪರ್ ಆಗಿಲ್ಲ ಅದೇ ಆಕ್ಚುಲಿ ಅದು ನಮ್ಮ ಊರದ ರೋಡ್ ಬೋಂಡಲ್ಲಿ ಇಂಚೆನೆ ಹಾಕೊಂಡು ಎಂಜಾಯ್ಡ್ Very shocked. ಕಾಸು ಪೋನಿಗೆ ಎಂಜಾಯ್ಡ್ Very dead. Which one? ಕಾಸು ಪೋನಿಗೆ ಬಾರಿ ಇದ್ದಾನಿಗೆ ಫಸ್ಟ್ ಟೈಮ್ ತೋಕೊಂಡು. ಓಕೆ ಪೋಯ್ ಗೈಸ್ ರೆಡಿ ಟು ಗೋ ಪೊಯ್ಯ Pincha. Boca. ಎಂಚ ಸೊ ಎಂಕಲ್ ಡೆಸರ್ಟ್ ಸಫಾರಿ ಇತ್ತೆ ಲಾಸ್ಟ್ ನಿಮಿತ್ತು ಟಾಪ್ ಬೋರ್ಡ್ ಬರ್ತಾರೆ ಕೆಲವು ಫೋಟೋ ಸೆಷನ್ ಆಡು ಫೋಟೋ ಸೆಷನ್ ಹತ್ತದು ಈ ಪ್ಲೇಸ್ ಎಂಚ ಉಂಡು ಒಂದು ಇಟ್ಸ್ ಬ್ಯೂಟಿ ಪೋನಾಗ ಎಂಚ ಆಪಣ ಬಂಡ ಓ ತಿ ಬಾಡ್ತಿನ ಬಂದಿರ್ತೀನಿ ಅದು ಬಾಡಿ ಬರ್ಬಿಡು ಸೂಪರ್ ನೈಸ್ ಪ್ಲೇಸ್ Habibi, come to Dubai only for entertainment, not for commitment. Away. Guys. Yeah, hi. ಉಲ್ಲ Enjoy mantara. Oh, selfie. Ala selfie anu. Yandu selfie. Ammade kempade kuntundu. Uppadige. Yes. Poya. Let's go, yeah. Poya. ನನ್ನ ಬೆಲಿ ಡ್ಯಾನ್ಸ್ ಇರೋಣಿಂಗ್ಲಿ ಆ ತಾಯಿ ಬೊಕ್ಕ ಬಚ್ಚಿನತ್ತೆ ಬಚ್ಚಿನಾಗ ಇಂಕ್ಲೆ ಬರ್ಪನ ಮ್ಯೂಸಿಕ್ ಒಂಜಿ ಓ ಮಾತ ಬಸಲೆ ಆತಾವೆ ಒಂಜೆಗ್ಲ ಸೋಯ ಇಜ್ಜಿ ಬೂರು ಒಂದ ತೂಪರ ಕ್ಯಾಂಪ್ ತಡೆ ಹೋದಲ್ಲ ಓ ಎಂಕ ಸೋನಾಪುರ್ ಕ್ಯಾಂಪ್ ಅತ್ತು ಮುಲ್ತ ಡೆಸರ್ಟ್ ಕ್ಯಾಂಪ್ ಪೋಯಿನ ಅವರು ಬೆಲ್ಲಿ ಡ್ಯಾನ್ಸ್ ಉಂಡಿಗೆ ಬೊಕ್ಕ ಒಂದು ಪಲೈಡ್ ಜಾರ ಉಂಡಿಗೆ ಬೊಕ್ಕ ನಿಂಗಡೆ ಕೊರ್ಪೇರಿಗೆ
ಬೊಕ್ಕ ಖರ್ಜೂರ ಕೊರಪೆರಿಗೆ ಅನ್ಲಿಮಿಟೆಡ್ಗೆ ಅಂಚಕ್ಕಲು ಪ್ಯಾಂಪ್ಲೆಟ್ ಇರಬಾರ್ದು ಅಂಚ ತೂ ಒಳಂಚಿ ಕಾಪಿರೈಟ್ ಅಂಡ ವಿಡಿಯೋ ಅಪ್ಲೋಡ್ ಆಗ್ಬಿಟ್ಟು ಸಾರಿ ಬೊಕ್ಕ ಎಕ್ಸ್ಕ್ಯೂಸ್ ಮೇ ವ್ಲಾಗ್ ಮಂಬ ಸಮಯ ಮತ್ತೆ ಅಂಚದು ಅಂತ ಕೊದ್ದೆ ಡೋಂಟ್ ಮೈಂಡ್ ఒక నిద్ర జన అంటే ముందు కన్ దప్ప ఇంక ప్రయత్నత్ నిద్ర జన జాతని డోంట్ మైండ్ అవే ಗದ್ದೆ ಉಂಡಿ ಮುಲ್ಪ ಓ ಗದ್ದೆ ಉಂಡಿಗೆ ಅಲ್ಲೇ ಸೀಗಾಯ್ ಗದ್ದೆ ಖರ್ಜೂರದ ಓಲ್ಲ ಮಗ ದೂರ ತಿಕ್ಕೊಚ್ಚಿ ಖರ್ಜೂರದ ದೈನ ಗದ್ದೆ ಬಂದ್ಬೇಕು ಅಬೀಬಿ it is ಮಕ್ಕರನ್ ಪುನಿಂಗ್ it is ಗದ್ದೆ it's ಪುಯ್ಯೆ I know, but there was gadde earlier. ಗದ್ದೆ includes ಮಣ್ಣು and all it is only ಪುಯ್ಯೆ it's not ಗದ್ದೆ Right. to Dubai can promote company Dubai दस्तिरम नाजी दस दिनों का पानी किसको चाहिए? या ये बहुत पर्पल फैन है वो पानी कहाँ का है भैया? वो प्यूरिफाई करके आया है Are you sure वो purified है? ಯಾ ಸಭಿಕರೇ ನಾವು ಈಗ ನಮ್ಮ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡಿದ್ದೇವೆ ಒಲ್ಲ ಬಂಡ ಈ ಇಂಕ ಅಪಗದಿಂಚ ಎಂಕ್ಲು ಹೋಗೊಂದಿತ್ತ ಬೆಲ್ಲಿ ತುಯ್ಯಾರೆ ಇದು ಎಂಕ್ಲೇನ ಬೆಲ್ಲಿ ಬಡ ಒಂದು ಬೆಲ್ಲಿ ಬಡ ಒಂದುಂಡು ಅವೊಂಜಿ ಬಾರಿ ಕೂರ ಒಂದುಂಡು ಒಂದು ರಡ್ಡು ಮೂಜಿ ಮೂಲುಂಡು ವ್ಲಾಗ್ ಮಾಡ್ತಾರೆ ಬಡ ಒಂದುಂಡು ಬಡ ಹಾಕೊಂಡು ಕಾತೊಂದಿಲ್ಲ ಏಪ ಮನಸ್ ಕೊಡ್ತಾರೆ ಕಾತೊಂದಿಲ್ಲ ಇದರ ಮೇರೆ ಬರ್ಪಡ್ದು ಬೊಕ್ಕ ಬೆಲ್ಲಿ ಡ್ಯಾನ್ಸ್ ಉಂಡು ಮೂಲು ಬಿಲ್ಲಿ ಡ್ಯಾನ್ಸ್ ಹಲೋ ಗಾಯ್ಸ್ ಓಲೆತ್ತು ನಾನು ಬಂಜಿ ಬಿಡ್ತಿದ್ದೆ ನಮ್ಮ ಬೋಳ ಮಸ್ತ್ ವೆಜ್ ಒಂದು 2 ಪೀಸ್ ನಾನ್ ವೆಜ್ ಬಿಡ್ತು ಅದೇ ಇಟ್ಸ್ ಗುಡ್ ಫಸ್ಟ್ ಹೋಯ್ತೀನಿ ಮೋಲೆ ಫಸ್ಟ್ ಲೈನ್ ಹೋಯ್ತೀನಿ ಮೋಲೆ ಆರೆಂಜ್ ಜಿಂಜರ್ ಮಾರೆ ಅಂದೆ ಅವನ ಪಾಯಸ ಲಪ್ಪು ಅವು ಉಂಡು ರೋಟಿ ಉಂಡು